ಅಂಬರೀಷ್ ನಿಲ್ಲು ಅವಿ ಅವಿ ಅವು ಬೆಂಗಳೂರು ఏదేటి మామిన మూలు పెరడూరు పుక్కిరి సిక్కుండ సున్న తిక్కుండ ములేర్ల తింపు చెరబండ మసాలా పొరి కత్తం బయట ఆగే తండ్రి ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತಿರ್ಲ ಸೌಖ್ಯ ನಾನಂತೂ ಮಸ್ತ್ ಸೌಖ್ಯಲ್ಲ. ಎಂಕಲು ಮಂಡ್ಯದ ನೆಕ್ಸ್ಟ್ ಡೇ ಬೆಂಗಳೂರಿಗೆ ಬಿದ್ದಾಡ್ನಿ ಅಂಚೆ ವೀಡಿಯೋಸ್ನ ಶೂಟ್ ಮಂತೊಂದುಲ್ಲ. ಒಂಜಿ ಫಂಕ್ಷನ್ ಇತ್ತಂಡು ಅವಕ್ಕೋಸ್ಕರ ವೀಡಿಯೋ ಶೂಟ್ ಮಂತೊಂದುಲ್ಲ. ಯಾನು ಆ್ಯಕ್ಚುಲಿ ಪನೋಡುಂಡ ಆ ಫಂಕ್ಷನ್ ಪೂರ ವೀಡಿಯೋ ಶೂಟ್ ಪೂರ ಮಲ್ಪರ ಇಜ್ಜಿ ಅಂಚೆ ಅದು ಯಾನು ವೀಡಿಯೋ ಮಲ್ತೊಂದಿಜ್ಜಿ ಓಲ ಜಸ್ಟ್ ಪೋಪಿನ ಟ್ರಾವೆಲ್ದ ವೀಡಿಯೋ ಪೂರ ನಿಗಲೊಟ್ಟಿಗೂ ಶೇರ್ ಮಲ್ತೊಂದುಲ್ಲ ಆತೆ. ಬೊಕ್ಕ ನೆಕ್ಸ್ಟ್ ನಮ್ಮ ಟ್ರೈನಡ್ ನಮ್ಮ ಆಲ್ಮೋಸ್ಟ್ ಜಾಸ್ತಿ ಟ್ರೈನಡ್ ಟ್ರಾವೆಲ್ ಮಲ್ದೀನಿ. ದಯಪಂಡ ಒಂಚೂರು ಖರ್ಚಿಲ ಕಮ್ಮಿ ಆಪುಂಡು ಅಂಚನೆ ನಮ್ಮ 4 ಜನ ಪೋಡು ಪಂದು ಡಿಸೈಡ್ ಆದಿತ್ತು. ದಯಪಂಡ ಫಸ್ಟ್ಗೆ ಇಂಕುಲು 2 ಜನ ಪೋಡೊಂದು ಎನ್ನದಿತ್ತೀನಿ ಅಲ್ಲ ಮೇರ್ಲ ಎಡ್ಬೊಕ್ಕ ಮಾಮಿನಕುಲು ತೂತಿಜ್ಜರತ್ತ ಬೆಂಗಳೂರು ಅಂಚದಾಗ್ಲಿಗೆಲ್ಲ ತಿರ್ಗಿ ಲೆಕ್ಕ ಹಾಕೊಂಡು ಪಂದು ಲೆಸೊಂ ಪೋಯಿನಿ ನಮ್ಮ ಬತ್ತರಿಯೇ ಬ್ಯಾಂಗ್ಳೂರು ಶುರು ಟ್ರಾಫಿಕ್. ಎಂಚೊಂಡು ಬೆಂಗಳೂರು ಬೆಂಗಳೂರು ಬಂದಿ ಬೊಕ್ಕ ಪೋಪಿನ ಕುಶಾಲತ್ ದಯಪಂಡ ಎಂಕ್ಲಿಗೆ ಪೋಯಿ ಕೂಡಲೇ ಒಂಚ ನಮ್ಮ ಕ್ಯಾಬ್ ಮಲ್ಪೊಡು ಇಜ್ಜಿಂದಾಂಡ ಆಟೋ ರಿಕ್ಷಾ ಮಲ್ಪೊಡು ಮುಟ್ಟ ಇತ್ತಂಡ ಇಜ್ಜಿಂದಾಂಡ ಕೂಡ ಬಸ್ ಮಿತ್ತಾರ್ದು ಪೋಡು ಇಂಚಿತ ಮಸ್ತ್ ಪ್ರಾಬ್ಲಮ್ ಮತ್ತು ಫೇಸ್ ಮಲ್ಪೊಡು ಆಪುಂಡು. ಅದಕ್ಕೋಸ್ಕರ ಯಾನ್ ಎನಿ ಟೈಮ್ ಪೋಂಡಲ್ಲ ಎಂಕ್ ಬೆಂಗಳೂರುಡು ಎನ್ನ ಅಣ್ಣೆ ಎಪ್ಪಲ ರೆಡಿ ಇಪ್ಪುವೆರು ಎಂಕೋಸ್ಕರ ಅಂಚೆ ಅದು ಯಾನ್ ಬಂಗ ಬತ್ತಿನ ಟೈಮ್ಡು ಯಾನ್ ಫಸ್ಟ್ ಬೆಂಗಳೂರು ಪೋದಿಪ್ಪು ನಂಗೆ ಏರಾ ಗುರ್ತೈತಿಜ್ಜಿ ಆಂಡಲ ಎಂಕ್ ಮಸ್ತ್ ಹೆಲ್ಪ್ ಮಲ್ತಿತ್ತೇರು. ಐಡ್ ಬುಕ್ಕ ಎಂಕ್ಲೆಗ್ ಪರಿಚಯ ಆಯ್ನ ಐಡ್ ಬುಕ್ಕ ಈ ಯಾನ್ ಎನಿ ಟೈಮ್ ಏಪ ಪೋಂಡಲ ಯಾನಿಕ್ಕೋಸ್ಕರ ಏನಲ್ಲ ಮಲ್ಪುವೆ ನೀ ಏನ ಬೋರ್ಡ್ ಬನ ನಿನ್ನ ಸ್ವಂತ ಮೆಗ್ದಿ ಲೆಕ್ಕ ಏನಂತೂಪೇರು ಅಂಚೆ ಅದು ಯಾನ್ ಪೋಯಿ ಕೂಡಲೇ ಎಂಕ್ ಏನ ಹೆಲ್ಪ್ ಬೋರ್ಡು ಪ್ರತಿ ಒಂಜಿಲ ಮಲ್ಪುವೆರು. ಒಂಜಿಗೆ ಪೆಟ್ರೋಲ್ ಗ್ಯಾಸ್ಗೆ ನಂದೆ ಅಂಚನೆ ಏನಲ್ಲ ಕಾಸು ಎಕ್ಸ್ಪೆಕ್ಟ್ ಮಲ್ಪಂದೆ ಎಂಕೋಸ್ಕರ ಪೂರಲ್ಲ ಮಲ್ಪೇರು. ಅಂಚದು ಈ ಸರಿಲ್ಲ ಎಂಕಲ್ ಪೋದಿತ್ತ ಅರಿಗೆ ದುಂಬೆ ಇನ್ಫಾರ್ಮ್ ಬಂದಿತ್ತೆ ಬರ್ಪೆ ಬಂದು ಅಂಚದು ಎನ್ನ ಎಲ್ಲದ ಕ್ಲಿಂಪುಲಲ್ಲೇ ಸೊಂಪೋದು ಅನ್ನ ಇಲ್ಲಡು ಸ್ಟೇ ಆದಿತ್ತ. ಸೊ ಅಲ್ಪ ಮತ್ತು ವೀಡಿಯೋಸ್ ಮಲ್ಪನ ಸರಿ ಎತ್ತು ಪನ್ನೊಂದು ಯಾನ್ ವೀಡಿಯೋಸ್ ಪೂರ ಮಂದಿತ್ತಿಜ್ಜಿ. ನೆಕ್ಸ್ಟ್ ನಮ್ಮ ಕೂಡ ರಿಟರ್ನ್ ನೆಕ್ಸ್ಟ್ ಡೇ ಮಂಡ್ಯ ಕೂಡ ರಿಟರ್ನ್ ಬತ್ತಿತ್ತ. ಸೊ ಎಂಕಲ್ಲ ಬೇಲೆ ಪೋಯಿನ ಬೇಲೆ ಮುಗಿಪಾದು ನೆಕ್ಸ್ಟ್ ಕೂಡ ಮಂಡ್ಯಕ್ಕೆ ಬತ್ತಿತ್ತ. ನೆಕ್ಸ್ಟ್ ಮಂಡ್ಯಡು ಕೂಡ ವೀಡಿಯೋನ ಶೂಟ್ ಮಂತೊಂದುಲ್ಲ. ಅಂಬರೀಷ್ ನಿಲ್ಲ ಮಾಮಿ ಮಾಮಿ ಅಂಬರೀಷ್ ನಿಲ್ಲ ಅವಿ ಅಂಬರೀಷ್ ನಿಲ್ಲ ಅವಿ ಅವಿ ಅವು ಬಾರ್ ಶೋಕುಂಡು ಇಲ್ಲು ಒರಿಯಾನೆ ತಿರ್ತು ಮುಟ್ಟ ಹೋಗ್ಲಿ ಕಣ್ಣು ಪೋಡು ಇಲ್ಲು ಏಕೊಳ್ 3 ವಾರ ನಾವು ಆ ಥರ ನೋವುಂಡು ಮಾರಿ ನವೇಪ ಇಲ್ಲಿ ಇಂಚಿತ್ನ ಕಟ್ಟುವನವರ ಹ್ಞೂ ಸಖತ್ ಎಂಕಲ್ ಆನೆ ಬಂದಂಗ ಅವನಿತ್ತಾನೆ ತಾಪಟ್ಟಿ ಎತ್ತನ ಜತ್ತಶಿಲ್ಲ ನೇಶ ಅಂಬರೀಷ್ ಅಲ್ಗವ್ರ ಕೈ ನೇಶ ಹಾಂ ಅಲ್ಲ ಅಂಚಿ ಉಂಡು ಗೊತ್ತಿಜ್ಜಿ ಹಾಂ ಅಂಚಿ ಉಂಡುಗೆ ಎಂಕಲ್ ಮಾಮನ ಕುಲ್ಪುರ ಇಪ್ಪುನಗೊಂಡತ್ತ ಅಂಗಡಿದಲ್ಪ ಐ ಸಿಗರೇಟ್ ಹೋಯ್ತಂದು ಪೋಂದಿತ್ತೆ ರೋಡು ಮಾಮನ ಕುಲ್ಪುರ ತೂತೆ ಆಮೇಲೆ ಮಮ್ಮ ತನ್ಪುರ ಪಳೆಯಲ್ಲ ಅನ್ನೋರು ತ ಸಿಗರೇಟ್ ಹಾಂ ಸೈಡ್ ಬನ್ನಿ ಎಂಕಲ್ ಪಾರ್ಕ್ ಪೋಂದಿಲ್ಲ ಪಾರ್ಕ್ ಕ್ರಿಕೆಟ್ ಸಂಬಂಧ ಕ್ಯಾಮೆರಾ
ಉಂದು ಆ್ಯಕ್ಚುಲಿ ದಾದ ಪಂಡ ಮಂಡ್ಯಡ್ ಸಂಡೇ ನೈಟ್ ಟೈಮ್ಡ್ ಒಂಜಿ 7:30 ಮುಟ ಕಾವೇರಿ ದೇವಿ ಉಲ್ಲೆರ್ತ ಅರೆನ್ ಮದ್ಯಡ್ ದೀದದ್ ಕಾವೇರಿ ಮಾತೆ ಉಲ್ಲೆರ್ತ ಅಂಚಿದಾಗಲೇ ಪೂರ ಈ ಕಾವೇರಿ ನೀರು ಒಂಥರ ದೇವಿರಿದ್ಲಕ ಆಗಲೇಗ ಕಾವೇರಿ ನೀರಿಗೆ ಪೂರ ಹೊರಟ ಪೂರ ಮಸ್ತ್ ಮಲ್ದೆರ್ ಅಂಚದು ಮದ್ಯಡ್ ದೇವಿನ ಉಂತಾದ್ ಅಂಚನೆ ಸೈಡ್ ಪೂರ ಸ್ಪ್ರಿಂಕ್ಲರ್ಡ್ ನೀರು ಬುಡ್ಪುನ ಸೊ ಒಂದು ಎಂಚ ಸ್ಪೆಷಾಲಿಟಿ ಪಂಡ ಮುಲ್ತ ಎಂಚ ಸಾಂಗ್ ಇಪ್ಪುಂಡು ಐತ ಪ್ರಕಾರನೇ ಒಂದು ನಲ್ಪುಂಡು ಸೊ ಅವೊಂಜಿ ಸ್ಪೆಷಾಲಿಟಿ ಮೂಲ್ತು ಯಾರ ಖುಷಿ ಆಪುಂಡು ಎಂಕುಲು ಎನಿ ಟೈಮ್ ಪೋಯಿ ಬೊಕ್ಕ ಎರಡಲ ಪೊಸ ಜನ ಇತ್ತಂಡ ಅಗ್ಲೇನು ತೂವರ ಪಂದಲೆ ಸೊಂಪೊಪ್ಪ ಈ ಸಾರಿ ಮಾಮಿ ಅಂಚನೆ ಮೈತೆದಿ ಪೊಸತ್ತದ ಅಂಚದ ಅಗ್ಲೆಗ್ಲ ತೂವಡ ಸಿಕ್ಕೊಂಡು ಪಂದು ಪೋದಿತ್ತ ಅಂಚನೆ ಒಂಜಿ ತಿರ್ಗದ್ ಬತ್ಲಕಲ ಆಪುಂಡು ವಾಕಿಂಗ್ ಆಯ್ಲಕ ಆಪುಂಡು ಪಂದು ಅಕ್ಲೆನ್ಲೆ ಸೊಂಪೊದು ತೋಚ್ಪದು ಬತ್ತ ಆ್ಯಂಡ್ ಆ್ಯಕ್ಚುಲಿ ಏನು ರಿಯಲ್ ಸಾಂಗ್ ಪಾಡ್ರೆ ಆಪುಜಿ ಕಾಪಿರೈಟ್ಸ್ ಬರ್ಪುಂಡ ಐಕೋಸ್ಕರ ಬೇತೆ ಮ್ಯೂಸಿಕ್ ಪಾಡ್ದೆ ಎಂಚ ಸಾಂಗ್ ನಲ್ಪುಂಡ ಸಾಂಗ್ ಪನ್ಪುಂಡ ಅಂಚನೆ ನೀರ್ಲ ನಲಿಪುಂಡು ಅವಂಜಿ ತೂಪುನ ಖುಷಿಯೇ ಬೇತೆ. ಮಸಾಲೆ ಪುರಿ ಕತ್ತ ಬೈದಾಗೆ ತಂದು ಅವೇ ಪನ್ನಿ ಮಸಾಲೆ ಪುರಿ ಇಂದು ಅವು ತಿಂಡ್ರೆ ಲೈಕ್ ಆಪ್ ಅರೆ ಮಸಾಲೆ ಪುರಿ ಬಿಡಿಗೆ ಯಾಕಡೆ ಬಂತ್ರಿ ಈಗಡೆ ಇತ್ತಕ್ಕೆಲ್ಲ ತೀಕಲ್ಲಿ ಅಕ್ಕೇನು ಮುಲ್ಪ ಪೆರಡೂರು ಬುಗ್ಗೆರೆ ತಿಕ್ಕೊಂಡಾಗ ಅಂಕಲು ಫೇಮಸ್ ಅರ್ವಿ ಸ್ಟಾಲ್ ಬಂದುಂಡು ಜ್ಯೂಸ್ದ ಅಲ್ಪ ಕರ್ರಿಗೆ ಗಂಬೈದ ಲೈನ್ ಹುಡುಕ್ಲೋ ದೊಡ್ಡ ಮಾತು ಯೋಚನೆ ಉಂಟು ಐತೆ ಮಾಮಿನ ಮುಳು ಪೆರಡೂರು ಬುಗ್ಗೆರೆ ಸಿಕ್ಕೊಂಡ ಸುಣ್ಣ ತಿಕ್ಕೊಂಡ ಮುಲ್ಲೇರ್ಲ ತಿನ್ಪು ಚೀರ ಬಂಡ ಊರ್ಜಂತ ಬಾಯ್ಡು ಎಂತಿನ ಏನ ಅವೇನು ಅವು ಮಾರುತ್ತ ನೆಕ್ಸ್ಟ್ ಇಲ್ಲ ಬತ್ತ ಸೊ ಇಲ್ಲ ಬತ್ತಿ ಬೊಕ್ಕ ನೊಪ್ಪು ದಿ ಓಡಿತ್ತಂಡ ಸೊ ಎಂಕಲ್ ಮೋಲ್ ಬತ್ತಿ ಬೊಕ್ಕ ಬೆಚ್ಚ ನೊಪ್ಪು ದೀಪನು ಸಾರೆಂತು ರಸಂ ಮಲ್ತಿತ್ತೆ ಯಾನ ಆಯ್ ರಸಂ ಮಲ್ಪು ಅಂತ ಬಂದಿತ್ತೆ ಅಂಚದ ರಸಂ ಮಲ್ತನು ಸೊ ಮೂಲ್ ಬತ್ತಿ ಕೂಡಲೇ ಪೂರ ಎಣ್ಣೆ ಅಟ್ಟಿಲು ಎಂಕೊಂಜಿ ಮುಲ್ತ ವೆದರ್ ಪಂಡ ಮುಲ್ತ ಕಿಚನ್ ಎಂಕ್ ಮಸ್ತ್ ಇಷ್ಟ ಆ್ಯಂಡ್ ಆ್ಯಕ್ಚುಲಿ ಏನು ಎಂಕ್ ಇಂಚ ಮತ್ತು ಕಿಚನ್ ಮಲ್ಪೊಡು ಆ್ಯಂಡ್ ನೀಟ್ ಇಪ್ಪುಡು ಎಂಕ್ ಕಿಚನ್ ಮತ್ತು ಜಾಗ ಇಪ್ಪುಡು ಇಂಚಿನ ಕಿಚನ್ಗೆ ಮತ್ತೆ ಮೇಕ್ ಓವರ್ ಪೂರ ಮಲ್ಪರೆ ಮಸ್ತ್ ಖುಷಿ ಆಪುಂಡು ಬಟ್ ಎಂಕ್ಲಿಲ್ಲದ ಕಿಚನ್ ತು ಎಂಕ್ ಮಂಡೆ ಇಚ್ಚಾಪುಂಡು ದಾದ ಮಲ್ಪುನು ಪೂರ ಜಂತೆ ಇಲ್ಲದ ಪರಿಸ್ಥಿತಿ ಒಂಜೊಂಜಿ ಲೆಕ್ಕ ಇಪ್ಪುಂಡು ಬಟ್ ಖಂಡಿತವಾದ ಒಂಜಿ ದಿನ ಅಂಚಿನ ಕಿಚನನ್ನೇ ಯಾನು ಮಲ್ಪುವೇನೆ ಸೊ ಅಂಚಿನ ದುಂಬಾಗ ಮಲ್ಪುವಂತ ಒಂದು ನಂಬಿಕೆ ಎಂಕುಂಡು ಸೊ ನಿಕಲ್ನ ಆಶೀರ್ವಾದ ಬೋಡು ಅಟ್ಟೆ ಪೋಯಿ ಬೊಕ ಎಂಕ್ ಅಡಿಗೆ ರೋಮಡೆ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಲ್ಪುವೆ ಅಂಚನೆ ಏನಾಂಡಲ ಒಂಜಿ ಪ್ರಿಪೇರ್ ಮಂತದ್ದು ಅಕ್ಲೆಗ್ ಪೂರ ಪಾಡೊಂದಿಪ್ಪುವೆ ಅಟ್ಟೆ ಪೋಯಿ ಬೊಕ ಪೂರ ಎಣ್ಣನೆ ಅಟ್ಟಿಲ್ಲ ಮೂಲು ಇಲ್ಲಾಡ್ ಮಲ್ಪರ ಒಂತ ಉದಸ್ಸಿನ ಆಪುಂಡು ಅಟ್ಟೆ ಪೋಯಿ ಬೊಕ ಕಿಚನ್ ಪೂರ ತೂನಗ ಮಸ್ತ್ ಖುಷಿ ಆಪುಂಡು ನನಾತ್ ಮಲ್ಪುಗ ಪಂದ್ ಇಪ್ಪುಂಡು ಬೊಕ ತಿನ್ಪುನಗಲು ಇತ್ತಂಡ ಎಂಕ ಖುಷಿ ಆಪುಂಡು ಏನಲ ಮಲ್ಪರೆ ಸೊ ಎನ್ನ ಮಾಮನ ಮಾಕೆ ವೆಯ್ಟ್ ಮಂತೊಂದಿಪ್ಪುವೆರ್ ಏನ ಮಲ್ಪುವೆ ಸ್ಪೆಷಲ್ ಪನ್ನೊಂದು ಅದಕ್ಕೋಸ್ಕರ ನುಪ್ಪು ಅಂಚನೆ ರಸಮ್ ಅಡ್ ಬೊಕ ಸಬ್ಸಿಗೆ ಸೊಪ್ಪುದ ಒಂಜಿ ವಡೆ ಇತ್ತನ್ನ ನಿಗಲೆಟ್ಟು ಶೇರ್ ಮಲ್ದೆ ಪ್ರೀವಿಯಸ್ ವ್ಲಾಗ್ಡ್ ಸೊ ಅವೇನು ಪ್ರಿಪೇರ್ ಮಲ್ತಿದ್ದೆ ಸೊ ಮಸ್ತ್ ಜನ ಶೋಕ್ ಮಲ್ತಂದು ಮಧ್ಯಾಹ್ನ ಟೈಮ್ ಒನಸ್ ಮಂತೇರು ಐಡುಬೆ ರಾತ್ರಿ ರಸಮ್ ಇತ್ತನಂತೆ ನುಪ್ಪು ಮಾತ್ರ ದಿ ಒಂದಿತ್ತೆ ನೆಕ್ಸ್ಟ್ ಒಂಚೂರು ಬಾಹ್ಯದ ಪೂರ್ತಿಗೂ
ಕುಡ್ಡ ತಿರ್ಗುದು ಬರ್ಕ ಕುಲ್ಲೊಂದು ಬೋರ್ ಆಂಡ್ ಪಂದ್ ಎಂಕಲ್ ಒಂಚೂರು ಅಲ್ಪ ಕಮ್ಮಿ ಸೇಲ್ಸ್ ಮಾತ ಡ್ರೆಸ್ಸಸ್ ಮಾತ ಸೇಲ್ ಮಂತೊಂದಿತ್ತೇರು ಬೊಕ್ಕ ಅಲ್ಪ ಮಾತ ಮಸ್ತ್ ಕಮ್ಮಿ ರೇಟ್ ಪೂರ ಇಕ್ಲ ಮುಲ್ಪದ ಲೆಕ್ಕತ್ತು ಮುಲ್ಪ ಮಾತ ಪೂರ ಇಕ್ಲ ರೇಟ್ ಜಾಸ್ತಿ ಅಲ್ಪ ಎಂಕಲ್ ಪೋಂಡ ಎಂಚಲ ಜೀವನ ಮಲ್ಪೊಲಿ ಈ ಕೊತ್ತಂಬರಿ ಸೊಪ್ಪುಗು 2 ರೂಪಾಯಿಗೆ ಪುದೀನ 2 ರೂಪಾಯಿ ಅಂಚನೆ ಎಂಕ್ಲಿಗೆ ಏತು ಬೋರ್ಡು 8 ರೂಪಾಯಿ ಇತ್ತ 10 ರೂಪೀಸ್ದ ಇದು ಕೊರ್ಲೆ ಪಂಡ ಮಸ್ತ್ ಕ್ವಾಂಟಿಟಿ ದಾತು ಕೊರ್ಪೆರ್ ಎಂಕಲ್ನ ಊರುಡು ಬದುಕೇರನೇ ಸಾಧ್ಯ ಇಜ್ಜಿದ ಬಂಡ ಈ ಲೂಸಸ್ ಮತ್ತು ಇತ್ತೆ ಎಂಕಲ್ನ ಊರುಡು ತಿಕ್ಕುಜಿ ಏನ ಗೆತೊಂಡ್ರೆ ಇತ್ತನಲ್ಲ ಪ್ಯಾಕೆಟೇ ಗೆತೊನುಡು ಪ್ಯಾಕೆಟ್ಗೆ 25-35 ರೂಪಾಯಿ ಸಿಪ್ಪುಂಡು ಅಲ್ಪಂಡಲ ಅಂಚತ್ತ ಎಂಚಲ ಜೀವನ ಮಲ್ಪೊಲಿ ಎಂಕ್ಲಿಗೆ 2 ರೂಪಾಯಿದ ಕೊತ್ತಂಬರಿ ಸೊಪ್ಪು 2 ರೂಪಾಯಿದ ಪುದೀನ ಬೊಕ್ಕ ಚಾತ ಪುಡಿಲಾತೆ 2 ರೂಪೀಸ್ದ ಅಂಚ ಪೂರ ಸಿಕ್ಕುಂಡು ಅವೇನು ಮಾತ ಅಲ್ಪದ ಜೀವನ ನನ್ಲ ಡೆವಲಪ್ ಆತಿಜ ಏನನ ಗೊತ್ತುಜಿ ಆಂಡಲ ಅಲ್ಪದಾಗ್ಲಿಗೆ ಒಂಜಿ ಲೈಫ್ ಪಂಡ ಈಸಿ ಅದು ಪೋಪುಂಡು ನಮಕ್ ಅಂಚತ್ತ ಮೋಲು ಪ್ರತಿ ಒಂಜೈಕ್ಲ ಕಾಸು ಪ್ರತಿ ಒಂಜೈಕ್ಲ ದುಡ್ಡು ಏನ ಗೆತೊನೊಡೊಂದಿತ್ತಂಡಲ ರೇಟ್ ಏನ ಗೆತೊನ್ನೇ ಬೊರ್ಚಿಂದ ಆಪುಂಡು ಇತ್ತೆದ ಮಾತ ಐಟಮ್ಸ್ಗೆ ರೇಟ್ ಆತನ ತುಂಡ ನೆಕ್ಸ್ಟ್ ನಮ್ಮ ಅಮ್ಮೋಲು ಒಂಜಿ ಶಾಪಿಂಗ್ ಪಂದ್ ಪೋದಿತ್ತ ಕಮ್ಮಿ ರೇಟ್ಗೆ ಪೂರ ಪರ್ಚೇಸ್ ಮಲ್ಪೊಲಿ ಪಂದ್ ಆ್ಯಕ್ಚುಲಿ ಪನ್ನೊಂದು ಏತು ಕಮ್ಮಿ ಪ್ರೈಸ್ಗೆ ಪಂಡ 500 ರೂಪೀಸ್ಗೆ ಜೀನ್ಸ್ ಪ್ಯಾಂಟ್ ಅಂಚನೆ 180ಗೆ ಟೀ ಶರ್ಟ್ಸ್ ಆಣುಲ್ನ ಪೊಣ್ಣುಲ್ನ ಅಂಚನೆ 300 ರೂಪೀಸ್ಗೆ 350 ಅಂಚನೆ 250ಗೆ ಪೂರ ಬಾಯ್ಸ್ನ ಟೀ ಶರ್ಟ್ಸ್ ಅಂಚನೆ ಜೋಕುಲ್ನ ಕಲೆಕ್ಷನ್ ಅಂತೂ ಮಸ್ತ್ ಪಂಡ ಮಸ್ತ್ ಇತ್ತಂಡು ಆಂಡ ಸೈಜಸ್ ಮಾತ ಕೆಲ ಜೋಕ್ಲಿಗೆ ಸಿಕ್ಕುಜಿ ಆಂಡ ಕಿನ್ನೆ ಜೋಕ್ಲೆಗ್ ಮಾತ ಮಸ್ತ್ ನೆಟ್ಟೆ ತೂಯರ ಮಾತ ಒಂಜಿ ತೂನಗ ಇತ್ತ ಒಂಜಿ ಹೋಲ್ಸೇಲ್ ಅದು ಇಂಚ ಮಾರು ನಂದಿತ್ತಂಡ ಎಂಕಲ ಊರುಡು ಮಾತ ಗುಜಿರಿ ಪಾಡ್ಲೆಕ್ಕ ಪೂರ ಪಾಡ್ಬೇರು ಕುಂಟು ಅಂಗಿ ಪೂರ ಮೂಲತ್ ಒಂಜಿ ನೀಟ್ ದೀಪುನ ಇಕ್ಕಲೊಂಜಿ ಸೆನ್ಸ್ ಉಂಡು ಅಂಚನೆ ತೂನಗಲ ಒಂಜಿ ಡ್ರೆಸ್ಸಸ್ ಮಾತ ಒಂಜಿ ಬ್ರ್ಯಾಂಡ್ ಲೆಕ್ಕ ತೂಜುಂಡು ಈ ಜುಡಿಯೋಡು ತೂಯಿ ಲೆಕ್ಕ ಅಂಚನೆ ಒಂಜಿ ಬ್ರ್ಯಾಂಡ್ ಟ್ರೆಂಡ್ಸ್ಡು ತೂಯಿಲಕ ಅನ್ಸುಂಡು ಒಂದು ಪೂರ ಕಮ್ಮಿಗೆ ಸೇಲಿಗೆ ಇತ್ತಿನ ಆಂಡಲ ಏತು ಪೊರ್ಲುಡು ಏತು ಶೋಕುಡು ದೀತೆರತ್ತ ಅವೆನ್ಗೆ ತೊಂದ್ರೆನೇ ಒಂಜಿ ಖುಷಿ ಆಪುಂಡು ಬಟ್ ನಮಕ್ ಅಮೌಂಟ್ ಪೂರ ಶಾರ್ಟೇಜ್ ಇತ್ತಂಡು ಪೋರೆ ಪೂರ ಓಡಿತ್ತಂಡು ಅಂಚಾದ ಜಸ್ಟ್ ಪೋದು ವಾಚ್ ಮಲ್ತೊಂಬರ್ಕ ಬಂದು ಪೋತಿ ನಮ್ಮ ಡ್ರೆಸ್ದ ಕಲೆಕ್ಷನ್ಸ್ ತೊಂಡ ಮಸ್ತ್ ಪಂಡ ಮಸ್ತ್ ಖುಷಿ ಎಂಕ್ ಆಟೋ ರಿಕ್ಷಾ ಪಂಡ ರಿಕ್ಷಾದಾರ ಅಲ್ಪ ಅವ್ರಿಗೆ ಗುರ್ತೊಲ್ಲೇರು ಅಂಚಾದ ಆರ ಸಜೆಸ್ಟ್ ಮಲ್ತೀನಿ ಪೋದು ಬಲೆ ಎಡ್ಡೆ ಉಂಡು ಒಂದು ಪನೊಂದು ಅಂಚಾದ ಮೋನ್ ಬತ್ತಿತ್ತ ಖುಷಿ ಅಂಡು ತೂದು ಕಮ್ಮಿಗೆ ರೇಟಿಗೆ ಈತು ಬಂತ ಐಟಮ್ಸ್ ತಿಕ್ಕೊಂಡು ಪಂಡ ಮಸ್ತ್ ಖುಷಿ ಆಯ್ತು. ಸೊ ನೆಕ್ಸ್ಟ್ ನಮ್ಮ ಇಲ್ಲಾಗ ಪಿರ ಬತ್ತ ಮಂಡ್ಯಗ ಇಲ್ಲಾಗ ಬತ್ತದ ನೆಕ್ಸ್ಟ್ ತೊಂದಿಲ್ಲ ಗಾಯ್ಸ್ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವೆ ಈ ವ್ಲಾಗ್ ನಿಗ್ಲಿಗೆ ಒಂತಂಡೆಲ್ಲ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪನ ಮಾತ ಪೊಡ್ಚಿ ಏರೇನ ಪೊಸತ್ ವೀಡಿಯೋ ತೂವೊಂದೆಲ್ಲರೂ ಮಿಸ್ ಮಾಡಿ ಬಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಣ್ಣೊಂದು ನೆಕ್ಸ್ಟ್ ವ್ಲಾಗಡ್ ಸಿಕ್ಕುವೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಗೈಸ್.